ಆ್ಯಂಡ್ ಸುದೀಕ್ಷ ಆ್ಯಂಡ್ ಯಶಸ್ವಿ ಥ್ಯಾಂಕ್ ಯು ಸೋ ಮಚ್. ಇಂಚಿಪ್ಪ ಗುರ್ತಾಯಿನಕ್ಕೆ ನಮಗೆ ಹೆಲ್ಪ್ ಮನ್ಪರೆ ಪಿದಾಡುವೆ ದೇವೇದ್ ನಿಜ ಬುರ್ದು ಪಾಡ್ರೆ ಮಲ್ಲಿ ಮಕ್ಳಿನ ಯಾ ನಿಜ ಪ್ರೇಮ್ ಅನ್ಪೆ ಮಕ್ಳಿಗೋಸ್ಕರ. ಹಾಯ್ ಹಲೋ ನಮಸ್ಕಾರ. ಯಾನಿಕ ಮೋಕೆದ ತುಳುನಾಡ್ದ ಪೊಣ್ಣು ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರ್ವಾ ಸ್ಟಿಲ್ ಟಾಕ್ಸ್. ಸೊ ಇನಿತ ಉದ್ದೇಶದ ಪಂಡ ವೀಡಿಯೋದ ಒಂಜಿಕೆ ಆತನು ಒಂಜಿಕೆ ಜಾಸ್ತಿ ಆತನು ನಿಜ ಮಸ್ತ್ ಥ್ಯಾಂಕ್ ಯು ಬ್ಯಾಂಕ್ ಓಡಲ್ಲ ಪಂತೆ ನಿಕ್ಲಿಗೆ ಥ್ಯಾಂಕ್ಸ್ ಪಂಡಲ್ಲ ಯಾರಂದ ಯಾಂಜಿ ಇಂಥ ವೀಡಿಯೋ ಮನ್ಪೇರಾದ ಕಾರಣ ಪಂದಕೇಂಡ ನಮಕ್ ದೇವೇರು ಸೃಷ್ಟಿ ಮನ್ಪನಾಗ ರಡ್ಡು ಫ್ಯಾಮಿಲಿ ಕೊರ್ಪೇರು ಒಂಜಿ ಅಮ್ಮೆರ್ನ ಪಾಲು ಒಂಜಿ ಅಪ್ಪೆ ಪಾಲು ಕೆಲವರಿಗೆ ಭಾಗ್ಯ ಎಪ್ಪುಂಡು ರಡ್ಡು ಫ್ಯಾಮಿಲಿಲ ಎಡ್ಡೆ ಎಪ್ಪುಂಡು ಆಂಡ ಎಂಕ್ಲಾಂಚಿನಕ್ಲಿಟ್ಟು ರಡ್ಡು ಫ್ಯಾಮಿಲಿ ಕೆಲವರು ಸಾರಿ ಇಪ್ಪುಜಿ ಕೆಲವರು ನಮಕ್ ಹೆಲ್ಪ್ ಮನ್ಪೇರೆ ಬಯಸುವೇರು ಆಂಡ ಅಕ್ಲಿಗೆ ಬೇತ ಪ್ಲೇಸ್ ಇಪ್ಪೇರು ಸೊ ಅಕ್ಲಿಗೆ ಆಪುಜಿ ಅಕ್ಲಿ ನಮಕ್ ಮೆಂಟಲಿ ಹೆಲ್ಪ್ ಕೊರ್ಪೇರು ಅಂದ್ ಬಟ್ ಯಾನು ಸ್ಪೆಸಿಫೈ ಮನ್ಪುಜಿ ಓ ಫ್ಯಾಮಿಲಿ ಪಂದಿಂದ ಆಂಡ ಎಂಕ್ಲಿಟ್ಟು ಒಂಜಿ ಫ್ಯಾಮಿಲಿ ಎಂಚ ಪಂಡ ಲೆತ್ತಲಕ್ಕೇನು ಜೇರು ಕೆಲವರು ಲೇರು ಆಂಡ ಕೆಲವರು ಮೇಯ್ನ್ ನಮ್ಮ ಕ್ಲೋಸ್ ಪಂದಿಪ್ಪುವತೆ ಕ್ಲೋಸ್ ರಿಲೇಟಿವ್ಸ್ ಲೆತ್ತಲಕ್ಕೇನು ಜೇರು ಎಂಚೊಲ್ಲ ಉಂತರ ತಿಂತರ ನಿಕ್ಲೆ ಅಡಿಗೆ ಮಂತನ ಬೇಲೆಡ್ದು ಬತ್ತನ ಮೆಗ್ಗೆ ಎಂಚೊಲ್ಲೆ ಪಂದಕೇನು ನಕ್ಲಿಜ್ಜೇರು ಅಪ್ಪ ಮೆಜ್ಜಿ ಪಂದು ಗೊತ್ತುಂಡು ರಡ್ಡು ಜನ ಜೋಕುಲು ಬೇತನೆ ಕುಲ್ದೇರು ಅಕ್ಲದು ಇಂಡಿಪೆಂಡೆಂಟ್ ಅದು ಉಲ್ಲೇರು ಅಕ್ಕಿಲು ನಮ್ಮ ಅಕ್ಲಿಗೆ ನಮ್ಮ ಕೈಡ್ದಾಪು ನಂಚಿನ ಒಂಜಿ ಫಿನಾನ್ಷಿಯಲ್ ಹೆಲ್ಪ್ ಬೊಡ್ಚಿ ಯಾನ್ ಫಿನಾನ್ಷಿಯಲ್ ಹೆಲ್ಪ್ಗೆ ಏನುಜಿ ಕಾಸು ಅವು ಎನಿ ಇಪ್ಪುಂಡು ಎಲ್ಲ ಪೋಪುಂಡು ಕಾಸು ಮನ್ಪೊಲಿ ಗೊತ್ತಾಂಡೆ ಅವು ಮಲ್ಲ ಪ್ರಶ್ನೆ ಎತ್ತು ಆಂಡ ಬಾಯ್ ಪಾತೆರಡು ಒಂಜಿ ಎಂಚೊಲ್ಲರು ಪಂದಕ್ಕೆ ಏನುಲಿ ಆತ ಪಂದು ಪ್ರಯೋಜನ ಹೆಜ್ಜಿ ಗೈಸ್ ನಮ್ಮ ಎಡ್ಡೆನಾಗ ಬರ್ಪೇರು ಅಕ್ಕಿಲ್ಲ ಏನು ಆತೆ ಪನ್ಪುಂಡು ನಮ್ಮ ಕೈಟ್ ಕಾಸಿಜ್ಜ ಅಕ್ಲಿ ನಮ್ಮ ಮುಖ್ಯ ಅತ್ತೆ ನಮ್ಮ ಕೈಟ್ ಕಾಸಿತ್ತಂಡ ಬೇಗ ಬರ್ಪೇರು ಕಾಸು ನರ ಮನೇನು ಪಾತೆರ್ ಪೌಂಡ್ ಪನ್ಪೇರತ್ತ ಕಾಸು ತುಂಡ ಪುನಲ ಬಾಯಿ ಬಿಟ್ಪುಣಿಗೆ ಅಂಚ ಆಂಡ್ ಕತೆ ಏನು ದಾದ ಪಂಡ್ರಪ್ಪ ದಿನ ಪಂಡ ಏನ ಇಂಚಿನ ಸಿಚುವೇಶನ್ ಇಂಕೊಂಜಿ ರಡ್ಡು ಫ್ಯಾಮಿಲಿ ಹೆಲ್ಪ್ ಆತನು ಗೊತ್ತಾಂಡೆ ಮಜನ ಹೆಲ್ಪ್ ಆತಿರು ಬಟ್ ಯಾನೊಂದು ಮಸ್ತ್ ಹಿಂಗೆ ಹೆಲ್ಪ್ ಏನಕ್ಲ ಅನ್ಪ ಅನ್ನೋದಿಲ್ಲ ಇಲ್ಲಿ ಪನ್ಪೆ ಬಾಕಿದಾಗ ಹೆಲ್ಪ್ ಏನಲ್ಲ ಪನ್ಪೇನ ಬಟ್ ರಡ್ಡು ಫ್ಯಾಮಿಲಿ ಹಿಂಗೆ ಆತು ಗುರ್ತಾನೆ ಇಜ್ಜಿ ಒಂಜಿ ಫ್ಯಾಮಿಲಿ ಆಯ್ತು ನನ್ನ ಫ್ರೆಂಡುಲ್ಲ ಒಡ್ತಿ ಆ ಫ್ರೆಂಡ್ ಇಂಕು ಎಂಚ ಪರಿಚಯ ಆಯ್ನಿ ಪಂದು ಕೇಂಡ ಯಾ ಒಂಜಿ ಕ್ಯಾಟ್ರಿಂಗ್ ಪೋದಿಪ್ಪೆ ಬಂಟು ಅಲಗ್ ಬಟ್ರ್ ನಕ್ಲ ಕ್ಯಾಟ್ರಿಂಗ್ ಅಲ್ಲಿ ಪೇಂಗ್ ಕೊಡ್ತಿ ಗುರ್ತಾಪಲ್ ಅಲ್ಲ ಪುದರ್ ಯಶಸ್ವಿ ಪಂದಂದು ಏನೆಲ್ಲ ಪುದರ್ಲ ಪನ್ಪೆ ಅಲ್ಲ ಇಲ್ಲಿ ಸರಪಾಡಿ ಗೊತ್ತಾಡಿ ಅಕ್ಲಿಗ್ಲ ಪ್ರಾಬ್ಲಮ್ ಉಂಡು ದಾದ ಅನ್ಪುನು ಬಟ್ ಅಲ್ಲಿ ಎನ್ನ ವಿಷಯಕ್ಕೇಂದು ಇಂಕಲ್ಲಿ ಹೆಲ್ಪ್ ಮನ್ಪು ಸರಪಾಡಿಡ್ದು ಬನ್ನಾಗ ಮೂರನೇ ರೀಸೆಂಟ್ ಅದೊಂದು 2 ವಾರ ದುಂಬು ಅರಿ ಕನಪಲ್ ಐನ್ಕಿಲ ಅರಿ ಇಲ್ಲಗ ಸಾಮಾನು ಕೊತ್ತಂಬರಿ ಕೆಲವು ಇಲ್ಲಾಗ ನಮ್ಮ ಕಜಿಪ್ ಮನ್ಪರ ಮಾತ ಸಾಮಾನು ಬಿಡಬ್ನ ತಿಂಡ್ರಿಗೆ ಮಾತ ಆ ಸಾಮಾನು ಸುಮಾರು ತಾರೈ ಮಾತ ಕಂತು ಕೊಡ್ತಾರೆ ಇವನ್ ಕಾಸ್ಲ ಕೊಡ್ಪಲೆ ತೂಲಿನಿಕ್ಕಿಲ್ಲ ಏತೊಂಜಿ ಎಡ್ಡೆ ಮನಸ್ಸು ಬಂದು ನಮ್ಮ ಮಕ್ಳೇ ನಮಕ್ ಕೊರ್ಪುಜೇರು ಎದುರುಪಿರವು ತೂಪೇರು ಒಂಜಿ 100 ರೂಪಾಯಿ ಕೊರಲು ಎದುರುಪಿರವು ತೂಪೇರು ಅಂಚಿನೆಟ್ ಏರು ಬಂದೇ ಗೊತ್ತುಜಿ ಇಂಚಿಪ್ಪ ಗುರ್ತಾಯಿನಕ್ಲೆ ನಮಕ್ ಹೆಲ್ಪ್ ಮನ್ಪರೆ ಪಿದಾಡುವೆ ಗೊತ್ತಾಂಡೆ ಏಕೆ ನಿಜ ಮಸ್ತ್ ಬೇಜಾರಾಪುಂಗ್ ಗೊತ್ತಾಂಡೆ ನಿಜ ದೇವರ ಎಡ್ಡೆ ಮಾಡ್ಕೊಡು ಮಕ್ಳಿನ ಮಾತು ಫ್ಯಾಮಿಲಿನ ಮಕ್ಳಿನ ಮಾತು ಎಡ್ಡೆ ಮಾಡ್ಕೊಡು ಗೊತ್ತಾಂಡೆ ಕುಡೊಂಜಿ ಇತ್ತ ರೀಸೆಂಟ್ ಆದ ಏನೋ ಜೂನಿಯರ್ ಒಡ್ತಿ ಬರ್ಪಲ್ ಗೊತ್ತಾಂಡೆ ಆಲ್ ಇಂಕ್ ಯಾನು ಸೆಕೆಂಡ್ ಇಯರ್ ಡಿಪ್ನಾಗ ಆಕಲು ಫಸ್ಟ್ ಇಯರ್ಗೆ ಜಾಯ್ನ್ ಏನಾಗಲ್ಲ ತಳಪಡ್ದಕ್ಲು ಸುದೀಕ್ಷಾ ಬಂದದ್ದು ಅಲ್ಲೆಲ್ಲ ಯೂಟ್ಯೂಬ್ ಚಾನಲ್ ಉಂಟು ರಿಚಸ್ ತುಳು ಟಾಕ್ಸ್ ಬಂದದ್ದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚ ಆಲ್ಡಾತ್ ತಲ್ಲ ಕ್ಲೋಸ್ ಇಜ್ಜಂಡ್ ಇಂಕ್ಲು ಕಾಲೇಜ್ ಪಾತಿರುವಂತ ತೆಲ್ತಂತ ಎತ್ ಬೋರ್ಡ್ ಆತಿತ್ತ ಮೆಸೇಜ್ ಮಂತಂಡ ಆಲ್ ಪಾಡ್ನ ಯೂಟ್ಯೂಬ್ ವೀಡಿಯೋಸ್ ಹೆಂಗೆ ಸೆಂಡ್ ಬಂತಂತಲ್ಲಿ ಯಾನ್ ಪಾಡ್ನ ಯೂಟ್ಯೂಬ್ ವೀಡಿಯೋಸ್ ಅಲ್ಲಿಗೆ ಸೆಂಡ್ ಬಂತಂತ ಇಂಚ ಆತೆ ಕಾನ್ವರ್ಸೇಷನ್ ಅಂತೀನಿ ಬಟ್ ರೀಸೆಂಟ್ ಆದ ಪಂಡತ್ತೆ ಬೊಕ ಚೂರು ಮೆಸೇಜ್ ಮಂತು ಅಂತಲ್ಲ ಎಂಚೊಲ್ಲರಕ್ಕ ದಾದ ಮಂತೊಂದುಲ್ಲರು ಬೊಕ ಯೂಟ್ಯೂಬ್ದ ಯಾ ಮುರಂಡಿ ಪಾಡಿ ಐತೆ ವೀಡಿಯೋಸ್ ಆಯ್ ಬೊಕ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಮಂತಿನ ಆಲೆ ಸುದೀಕ್ಷಾ ಅಲ್ಲಿಗೆ ಮಸ್ತ್ ಸಪೋರ್ಟ್ ಮಂದಲ್ ಗಡಿ ಅಕ್ಕ ಒಂದು 800 ಸಬ್ಸ್ಕ್ರೈಬರ್ಸ್ ಅಕ್ಕ 700 ಅಕ್ಕ 900 ಇಂಕ್ 1K ಅನ್ನಗಲ್ಲ ಮೆಸೇಜ್ ಬಂದು ಅಕ್ಕ 1K ಆಡು ಬಂದು ಗೊತ್ತಾಡೆ எனக்கு ಪಾಡು ಅವ್ರ ಮೆಸೇಜ್ ನಿಜ ದಾಲ ಕ್ಲೋಸ್ ರಿಲೇಷನ್ ಅತ್ತು ದಾಲ ಆತು ಗುರ್ತಲ್ಲ ಇಜ್ಜಿ ಒಂದು ಜಸ್ಟ್ ಜೂನಿಯರ್ ಆದಿತ್ತಲ್ಲ ಆಲು ಇತ್ತೆ ಪೋಯಿನ ಹತ್ರ ಅಕ್ಕಿಲ್ಲ ಅಲ್ಲ ಅಮ್ಮ ಅಲ್ಲ ಪಪ್ಪ ಅಲ್ಲ ಅಕ್ಕನ ಬಾಲೆ ಅಕ್ಕಿಲ್ ಬರ್ಪೇರು ಗೊತ್ತೇನೆ ಅಕ್ಲಿಲ್ಲ ತಳ್ಳಪಾಡಿಡು ಅಕ್ಕಿಲ್ ಎಂಕ್ಲ ಇಲ್ಲಾಗ ಬೋಡೇನಂಚಿನ ಏತೋ ಅರಿ ಕಂತೇರು 10 ಕಿಲೋ ಐದು ಜಾಸ್ತಿ ನಾನು ಅರಿವು ಕಂತು ಕೊಡ್ತೇನೆ ಅಕ್ಕಿಲ್ಲ ಕೂಡ ಇಲ್ಲಾಗ ಸಾಮಾನು ಮುಂಚಿ ಸಕ್ಕರೆ ಸುಮಾರು ಸಾಮಾನು ಕನ ಇದ್ದೀರಿ ನಾನು ತಿಂಡ್ರೆಲ್ಲ ಕಂತು ಕೊಡ್ತೇನೆ ನಿಜ ಒಂಜಿ 2 ಜೋಕುಲು ಉಳ್ಳೇರು ಅಪ್ಪ ಮೇಜನ್ನ ಅಕ್ಲ ಬಂಜಿ ಜಿಂಜಾರಗೋಸ್ಕರ ಅಕ್ಕಿಲ್ ಅಲ್ತಿರ್ದು ಬತ್ ಕೊಡ್ತಿರು ಗೊತ್ತಾಂಡೆ ನಿಜ ಪನ್ಪೆ ದೇವೇದ್ ನಿಜ ಬುರ್ದು ಪಾಡ್ರೆ ಮಲ್ಲಿ ಮಕ್ಳಿಗೆ ಯಾ ನಿಜ ಪ್ರೇಮ್ ಅನ್ಪೆ ಮಕ್ಳಿಗೋಸ್ಕರ ಎಂಕ್ಲ ಬಂಜಿದ ಬಡವ್ಗಕ್ಲ ಹೆಲ್ಪ್ ಮಾಡ್ತಿರು ಗೊತ್ತಾಂಡೆ ನಮ್ಮ ಫ್ಯಾಮಿಲಿದಾಗಲ ಉಳ್ಳೇರು ದಾದ ಮಂತೊಂದು ಉಳ್ಳೇರು
ನಾನು ಸ್ಪೆಸಿಫೈ ಮನ್ಪುಜಿ ಏರ್ ದಾದಪ್ಪ ಅಂದ್ ಬಟ್ ನಿಜ ಮಸ್ತ್ ಮಸ್ತ್ ಖುಷಿ ಆಪು ನಿಜ ಪನ್ಪೆ ಎಂಕ್ ಅಕಲ್ ಕಂದುಕೊರಗೆ ಎಂಕ್ ಎಕ್ಸ್ಪ್ರೆಸ್ ಮನ್ಪೆರ ಆಜಿ ಗೊತ್ತಾಂಡೆ ಎಂಕ್ ಆತು ಶಾಕ್ ಅಂಡೋಲಕ್ ದಾದ ಅಂದು ನಮಕ್ ಗುರ್ತಾನೆ ಇಂಚಿ ಮುಗುಲು ಇಂಚಿಪ್ಪ ಗುರ್ತಾಯಿನಿ ಆತೇಟು ಈತ್ ಕನಿಕರ ತೊಬ್ಬ ಒಂದುಲ್ಲೇರು ನಮಕ್ ಈತ್ ಹೆಲ್ಪ್ ಮಂತೊಂದುಲ್ಲೇರು ನಿಜ ಗ್ರೇಟ್ ಪನೋಡು ಮಸ್ತ್ ಪಂಡ ಮಸ್ತ್ ಇಡ್ ಅಕ್ಲೆ ಬಂದಿತ್ತೆ ಫಸ್ಟ್ ವಿಡಿಯೋಡು ನಮಕ್ ಅವ್ರು ಏರನ್ನ ಸಹಾಯ ಮನ್ಪೇರು ಬಂದಾಂಡ ಅಕ್ಲೆಗ್ ಬಂಗನ್ ಅನುಭವಿಸೋದು ಗೊತ್ತುಂಡು ಗೊತ್ತಾಂಡೆ ಅಕ್ಲೆಗ್ ಒರಿ ಬಂಗಡಿಪ್ಪುನ ಅಕ್ಕಲ ಬೇನೆ ಗೊತ್ತಾಪುಂಡು ಗೊತ್ತಾಂಡೆ ಅಂಚದಕ್ಕಲ್ಲಿ ನಮಗೆ ಹೆಲ್ಪ್ ಅನ್ಪೇರು ಎದುರು ಬರ್ಪೇರು ನಿಜ ನಿಜ ಗ್ರೇಟ್ ಪಂಡ ಗ್ರೇಟ್ ರಿಯಲಿ ಪನ್ಪೆ ಅವ್ರೇನ ಬಂಜಿದ ಬಡವ್ಗೆ ಹೆಲ್ಪ್ ಆಯ್ತಿರತ್ತೆ ಮಕ್ಳಿನ ದೇವೇದ್ ನಿಜ ಬುಡ್ದು ಪಾಡಿಸೆ ಅಲ್ಲಿ ನನ್ನ ಚಾನಲ್ ಉಂಡೆ ಕಡೆ ಪಂಡೆ ರಿಚ್ ಟುಲು ಟಾಕ್ಸ್ ಬಂದ ನಾನು ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಪ್ಲೀಸ್ ಸಪೋರ್ಟ್ ಮನ್ಪ್ಲೆ ಇಂಚಿನಕ್ಲೆ ನಮ್ಮ ಸಪೋರ್ಟ್ ಮನ್ಪೊಡು ಗೊತ್ತಾಂಡೆ ನಿಜ ಅವ್ರೇನ ಪಾಪ ಪುಣ್ಯ ದೂದು ಮಕ್ಳಿಗೆ ಹೆಲ್ಪ್ ಮನ್ಪೇರತ್ತೆ ಮಕ್ಳಿಗೆ ಏತ್ ಥ್ಯಾಂಕ್ಸ್ ಪಂಡಲ್ಲ ಯಾರನ್ನು ಗೊತ್ತಾಂಡೆ ನೋ ವರ್ಡ್ಸ್ ಪಂಡ್ರೆ ನಾವು ಇಂಚಿನ ಕಣ್ಣು ನೀರು ಬರ್ಪುಣೆ ಗೊತ್ತಾಂಡೆ ದಾಲ ಒಂದು ಪೆರ ಪೂಜೆ ನನ್ನಲ್ಲಿ ಹೆಂಗೆ ಸುಮಾರು ಜನ ಹೆಲ್ಪ್ ಬಂದರು ಫಿನಾನ್ಷಿಯಲಿ ಸುಮಾರು ಜನ ಹೆಲ್ಪ್ ಬಂದಿರ ನನ್ನ ಅಣ್ಣೆ ರಕ್ಷಿತಣ್ಣೆ ಬಂದುಲ್ಲೇರ ಬೊಕ ಯಶಸ್ವಿ ಬೊಕ ಅಂಕಿತ್ ಬಂದಿಂದ ಸುಮಾರು ಜನ ಹೆಲ್ಪ್ ಬಂದಿದೆ ನಿಜ ಮನ್ಪುಜಿ ಗೊತ್ತಾಂಡೆ ಏತು ಜನ ಮೆಂಟಲಿ ಹೆಂಗೆ ಹೆಲ್ಪ್ ಬಂದಿರು ಗೊತ್ತಾಂಡೆ ಮೆಂಟಲಿ ಅನ್ ಮಸ್ತ್ ವೀಕ್ ಆಗಿ ಪುನಗ ಈಗ ಪಾಸಿಟಿವಿಟಿ ಕೊಡ್ತೀರಿ ಮಸ್ತ್ ಜನ ದಾಲ ಪೂಜಿ ಈ ಮಂಡೆ ವೆಚ್ಚ ಮನ್ಪೂಜಿ ನಿಕ್ ದಾದಲ್ಲಿ ಹೆಲ್ಪ್ ಕೊಡ್ತೀನಿ ಹೆಂಗಿಲ್ಲಪ್ಪನ ಇತ್ತಿಗ್ಲಕ್ಕೆ ಏನಿರಿ ಎನ್ಸೊಲ್ಲರು ಒಲ್ಪೊಲ್ಲರು ಅಡೇ ಜನ ಇಪ್ಪುನ ದಾಲ ಪ್ರಾಬ್ಲಮ್ ಇಜ್ಜದ ಬಂದು ಫ್ಯಾಮಿಲಿ ದಾಖಲೆ ಕೆಲವರಿಗೆ ಏನಿರ ಕೆಲವರ ಬಗ್ಗೆ ಪನ್ಪುನ್ ಗೊತ್ತಾಂಡೆ ನಮ್ಮ ದ್ವೇಷ ಕಟ್ಟೋನಲ್ಲ ಬೆಲ್ಲಿ ಏಪಲ್ಲ ಲೈಫ್ ಬಿಡು ವಾ ನರಮಾನೆ ನಮಕ್ ವಾ ಸಿಚುವೇಶನ್ ಏಪ ಹೆಲ್ಪ್ ಪಾಪೇ ಬಂದು ಪಂಡ್ರೆ ಅಪ್ಪುಜಿ ಗೊತ್ತಾಂಡೆ ಸೊ ಆತೆ ಇಂಥ ವಿಡಿಯೋ ಆತೆ ಹಿಂಗೆ ಥ್ಯಾಂಕ್ಸ್ ಬಂದಿರ್ತೀನಿ ಮಕ್ಳಿಗೆ ಮಾತಿರೆಗ್ಲ ಅಂಚೆನೆ ನಿಕ್ಲು ಸಬ್ಸ್ಕ್ರೈಬ್ ಅಂತ ಹೇಳಿದ ಅವರ ಇಂಕೆ ಇಂಚೊಂದು ವಿಡಿಯೋ ಮನ್ಪು ನಂಚೊಂದು ಅವಕಾಶ ತಿಕ್ಕೊಂದು ಒಂದು ಪ್ಲಾಟ್ಫಾರ್ಮ್ ತಿಕ್ಕದಂಡು ಎಂಕೆನ ಟ್ಯಾಲೆಂಟ್ ತೋಪ ಅವರಿಗೋಸ್ಕರ ಸೊ ಮಸ್ತ್ ಥ್ಯಾಂಕ್ಸ್ ಆ್ಯಂಡ್ ಸುದೀಕ್ಷಾ ಯಶಸ್ವಿ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಫ್ಯಾಮಿಲಿಗ್ಲ ಮಸ್ತ್ ಥ್ಯಾಂಕ್ ಯು ಯಾ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾ ತಿಕ್ಕು ನಾ ನೆಕ್ಸ್ಟ್ ದ ವಿಡಿಯೋ ಬಾಯ್